ಮೂಲಂಬಿ ಅಂದ್ರೆ. Hey guys, welcome back to my YouTube channel. ಬುಕ್ಕ ಮಾತ ಎಂಚೊಲ್ಲಾರೆ? ಮಸ್ತ್ ದಿನ ಅಂಡೆ ಲಾಗ್ ಮನ್ಪಂದೆ, ಮೂಜಿ ನಾಲ್ ದಿನ ಅಂಡೆ. ದಾಯಪಂಡ ಎಕ್ಸಾಮ್ ಆವೊಂದುಂಡು, ಅಂಚಾದ್ ಲಾಗ್ ಮನ್ಪೆರೆ ಒಂದು ಜನ ಓದೆರ ಪೂರ ಇತ್ತಿನ. ಅವುಲ ಪತ್ತೊಂಜೆಗ್ ಸ್ಟಾರ್ಟ್ ಆವಡಿತ್ತಿನ, ಪತ್ತೊಂಜೆಕ್ ಎಕ್ಸಾಮ್ ಆಪುನವು ಪೋಸ್ಟ್ ಪೋನ್ ಅಂಡ್ ವಾರ. ಅಂಚಾದ್ ಐಡ್ದ್ ಬೊಕ್ಕ ಕೋಡೆ ಸ್ಟಾರ್ಟ್ ಆಯ್ನ. ಇಂಚ ಕೋಡೆ ಎಕ್ಸಾಮ್ ಇತ್ತು. ಕೋಡೆ ಎಕ್ಸಾಮ್ ಅವುಲ 2 ಗಂಟೆ 4 ಗಂಟೆ ಮುಟ್ಟ ನಮಕ್ ಮಧ್ಯಾಹ್ನದ ಬೊಕ್ಕ. ಕೋಡೆ ಒಂಜಿ ಎಕ್ಸಾಮ್ ಬರೆದ. ನಾನು ಒಂಜಿ 15 ಮೇಕುಂಡು, 4 ದಿನ ರಜೆ ಉಂಟು ಅಂದ. 4 ದಿನ, ಸೋಮ ಇನ್ನು ಶನಿವಾರ, ಹಾಂ, 4 ದಿನ ರಜೆ ಉಂಟು. ಅಂಚಾದ್ ಇನಿ ಓದಿಜ್ಜಿ ನನ್ನ ಬಯ್ಯರ್ದು ಕಮ್ಮಿನ ಓದುಗ ಪಂದ್ ಚೂರು ರೆಸ್ಟ್ ನೆಂಪ. ಅಂಚ ಅಂಚಾದ್ ಚೂರು ಲಾಗ್ ಮನ್ಪೆರೆ ಆಪ್ತಿಜಿ. ಮತ್ತೆ ಒಂಜಿ ದಿನ ಮತ್ತೆ ಈ ತಿಂಗಳು ಫುಲ್ ಉಂಡು ಎಕ್ಸಾಮ್. ಈ ತಿಂಗಳು ಪಂಡ ಮಸ್ತ್ ಗ್ಯಾಪ್ ಉಂಡು. ಒಂಜೊಂಜಿ ಎಗ್ ಮನ್ಪಾಗ ಅಂದ ಬತ್ತೆ. ನಾನು ಚೂರು 2 ದಿನ ಲಾಗ್ ಮನ್ಪೊಲಿ, ಗ್ಯಾಪ್ ಇತ್ತಿನ ಕಾರಣ. ಅಂಚ ಉಫ್, ಬೊಕ ಒಂಚೂರು ಹುಷಾರ್ಲ ಇಜ್ಜಂಡ್. ಶೀತ ಪೂರ ಆದ್ ಬೊಕ್ಕ ಫುಲ್ ವೈಡ್ ಈ ದಾದ ಗೊತ್ತಿಜ್ಜಿ, ಪಾತೆರ ಅಂದಿಜ್ಜಂಡ್. ಬೊಕ ಒಂಜಿ ಕೆಬಿ ಪೂರ ಬೇನೆ ಫುಲ್. ಒಂದು ಎಕ್ಸಾಮ್ ಟೈಮ್ ಗ್ಯಾಪಲ್ ಅಂಚನೆ ಎಂಕ್ ಹುಷಾರಿಜ್ಜದೆ ಆಪುಂಡು. ಎಕ್ಸಾಮ್ ಶುರು ಆನಗನೆ ಅಂಚ ಕೆಬಿ ಪೂರ ಬೆಂದಿನಿ. ಒಂಚೂರು ಕಮ್ಮಿ ಉಂಡು ಜರ, ಕಮ್ಮಿ ಜರ. ಹಾಸ್ಪಿಟಲ್ ಪೋಪು ಆಪುಜಿ. ಇಂಚೆನೆ ಕುಲ್ಲುಂಡ ಬಂದು ಬೊಕ ಎಕ್ಸಾಮ್ಗೆ ಒಂಜಿ ಪ್ರಾಬ್ಲಮ್ ಆಯ್ರ ಬಲ್ಲಿ ಪಂದ್. ಅಂಚ ಇತ್ತೆ ಬಲೆ ಪೊಯ್ಯಿನೇ ಇಲ್ಲ, ಏರ್ಲಿಜ್ಜರೆ. ಸಣ್ಣ ಪೂರ ಶಾಲೆ ಪೋತೇರಿ ಆನ್, ಬೊಕ ಚಿನ್ನುಲ್ಲಲ್ಲ ಅಂತ ಬುಡ್ನಗ ಇಡೀ ಒಕ್ಕೋದು ಇಡೀ ಪಾಡ್ದುಪ್ಪೆ. ಎಂಕ್ ರಡ್ಡ್ ಬೇಲೆ ಮನ್ಪುಂಡು ಕೋರ್ಲಂಜಿ. ಬೊಕ ದಾದಪ್ಪ ಕೋರಿಲು ಕಾಪು ಕುಲ್ದಾಂಡ ಒವ್ವುಲ ಒಡಿತಿಜ್ಜಿ, ದಾದದ ಗೊತ್ತಿಜ್ಜಿ. ಏತ್ ರಡ್ಡ್ ಪೆರಡೆ ದನಕುಲು ಆತುಂಡು. ಒಂಜಿ ಪೆರಡೆ ಕಾಲು ಒಂಜೇ ಕಿನ್ನಿ ಆತಿನಿ, ಬೊಕ ಒಂಜಿ ಪೆರಡೆಡ್ ಪೆರಡೆ ಕಿನ್ನಿ ಇಂದುವೆ ಆತಿಜಿ, ತೆತ್ತಿ ಪೂರ ಹಾಳಾಪ್ತುಂಡು. ದಾದನ ಗೊತ್ತಿಜ್ಜಿ. ನಾನು ಒಂಜಿ ಕುಲ್ಲು ರೆಡಿ ಆದ್ ನಮ್ಮ ಮನೆ ನನ್ನ ಬೊಡ್ಚಿ, ನನ್ನ ಕುಲ್ಲ ಬೊಡ್ಚಿ. ಪೊಕ್ಕಡೆ ವೇಸ್ಟ್, ತೆತ್ತಿನ ವೇಸ್ಟ್, ಕುಲ್ಲು ಒಡೆಪುಲ್ನ ಹೆಚ್ಚಿ ಈಚೆ ನೋಡಿತ್ತು. ದಾದಾತನ ಜೈಕುಲ್ಲ ಮೂಜಿ ಪೆರಡು, ಮೂಜಿ ಪೆರಡು ಇತ್ತು. ಒಂಜಿ ಪೆರಡು ಒಂಜಿ ಕಿನ್ನಿ ಉಂಡತೆ ಇಲ್ಲ. ಅವು ಒಬ್ಬೆ ದೀವೊಂದುಂಡು. ಕೆಂಡ ಬುಡ್ರೆ ಪಿದಾಯಿಗಿತ್ತ ಬುಡ್ತಿ ಚೂರು ಬುಕ್ಕನ ಬುಡ್ಪುಂಡು, ಚೂರು ರಾಪುಂಡು. ಮುಟ್ಪಿತ್ತೆ ಫುಲ್ ತಿರ್ತು ಪಾಡ್ನ ವೇಸ್ಟ್ ಪೂರ ತಿರ್ತು ಪಾಡ್ದಿಕ್ಕೋಸ್ಕರ. ಮತ್ತೆ ಗಂಜಿಗೆ ಪಾಡು ಇಂಕ್ ಬೇಲೆ ಗಂಜಿ ದೀಪುನ ಪರ ಗಂಜಿ ಪೊತ್ತೊಂದುಂಡು. ನಾನು ಅರಿ ಬಾರ ದೆಕ್ಕದ ಬರ ಅರಿ ಅಣ್ಣ ಕಚಿ ಪದ ಕುಚ್ಚಿ ನಮ್ಮ ಅಮ್ಮಗ ಮರ್ದು ಬಾರುಂಡು. ಅಂಚ ಅಬ್ದು ಪೋದು ಬತ್ತದ ಬುಕ್ಕ ಕಚಿಪ್ಪು ಕಣವೇರು ಗಂಜಿ ದೀತಿ ಪರ ಬುಡ್ಕನ್. ನೀರು ತೆಕಡೆ. అంటే కంచి ಒಂಜಿ ಪೊತ್ತರ ಕರ್ನ ಬುಟ್ಟ ಬಂಗ ಬುಕ್ಕ ತೂದಾಂಡ ಅಂಡ್ ಬುಕ್ಕ ಫ್ರೆಶ್ ಅಪ್ ಆಯರುಂಡು. ತಿಕ್ಕೆಲ್ಲರಪ ಸಾಕಾದ ಬೋಪಣ ಊದುದುದೆ. ಚಾವರ ಚೂರು ಪರೋಟ ಬುಕ್ಕ ಚಪಾತಿ. ಮೇರೆ ಮುರ್ಕಾರ ಬಂದಿತ್ತೀರಿ ತಿತ್ತೈರೆ ಮುರ್ಕಾದ ಬರ್ಕ ಮಂಜು ಹಾಸ್ಪಿಟಲ್ ಪೋತೀರಿ. ಹುಷಾರಿಚ್ಚಾರೆ ಈಗ. ಅಂಚಾದ ನೀರೇ ಪೂರ ಮುರ್ಕ ದಿಂಡದೆಗಲ್ ಪಾಪುಂಡ ಇಕ್ಕ ಪೊಯ್. ದೊಡ್ಡ ಗಾಳಿ ಉಂಟು, ಖುಷಿ ಆಪುಂಡು ಗಾಳಿ. ಬತ್ತೆ ಬುಲ್ಲ ಬುಲ್ಲ ಒಂಜಿ ಕಿಟೀ ತಿಂತೆ. ಬುಲ್ಲ ಬುಲ್ಲ ಉಂತು ಗೊಬ್ಬುನೇನೆ ಅಂಡ ಆಗ ಬುಲ್ಲಿ ಬುಲ್ಲಿ ಓನು ಬುಲ್ಲ ಬುಲ್ಲ ಓನಿಯಾ ಓನು ಓನು ಪದ್ರನ್ ಬಿಡ ಹೆಂಗಿತ್ತೆ ಬೋ ಶೇರೇನೆ ದೇವರೇ. ದಾದಮೆ ಬುಲ್ಲ ನೀರು ಬರೋದು ಮೂಲೆ ಒಂದು ಇರಬೇಕು, ಅದು ಎಲ್ಲೆಲ್ಲಿ ಬರ್ತದೆ. ಬುಲ್ಲ ಕುಚ್ಚಪ್ಪದ್ರ ಅಂತಾರೆ ಇದ್ದೇನೆ. ಏ ಮೂಲಂಬಿ ಅಂದ್ರೆ ಪದ್ರ ದಾದನ ಬುಲ್ಲ. ಎಂಗ್ ಬೋರ್ ಆಪುಣಿಗೆ ಪುಚ್ಚೆ ಪುಲ್ಲಿ ಬೈದೆ. ಖುಷಿ ಮುಳುಪಿದ ಎಡ್ಡೆಗಾಲು ಉಲೈ ಫುಲ್ ಸೆಕೆ ಆಪುಂಡು, ಸೆಕೆಟ್ ಫುಲ್ ರಾಪುಂಡು ಉಲೈ ಮೂಲೊಂಚೂರು ಎಡ್ಡೆ ಗಾಳಿ ಆಪುಂಡು. ದಾನೆ ಮಿತ್ತು ಕುಲೊಂದು ಹೋಗು ಸರಿ. ಉಪ್ಪದ್ರ ಮನ್ಪೆರೆ ಬೆಂಚ್ ಚಾಕ್ ಮಂತುಂದುಲ್ಲೆ ಏತಿ ರಂಡು ನಂದು ಬುಲ್ಲ ಯಾವ ಪೋಯ್ ಬಲ ಪೋಯ್. ಬೇಗ ದಾದ ಬೋಡುಂದು ಇಜ್ಜಿ ಎಕ್ಕಡ್ದಕ್ಕ ಬೊಬ್ಬೆ ಪಾಡೊಂದಿಲ್ಲೆ. ಬಾ ಮೂಂಕುಲ ಎಂಕ್ ಶೀತ ಅದು ದಾನೆ ಬೇ ಇಂಚಿನ ದಾದ ಇಂಜಿ ಬಾರಿ ಸೇಲೆ ಕಟ್ಟೊಂದಿಲ್ಲ ಜನ ಒಪ್ಪುನೆ ಇಜ್ಜಿ ಲಕ ಬೈ. ದಿನ ಖಾಲಿ ಒಂಜಿ ಕೊಡಿದ್ದು ದಾತಿನ ಇಜ್ಜಿ ಪೊಕ್ಕಾಡೆ ದೊಂಚೂರು ಆತು. ನಾನು ಬೀಜ ಪೈನೆ ಪಾಡ್ನೆಟ್ ಖಾಲಿ ಮೆತ್ತೆ ಮಾತ್ರ ಕೊಡಿದ್ದೇನೆ. ಕೊತ್ತಂಬರಿ ಆಪುಜ ಅಂತ ತೋಜೋಡ ಒಂದು ಇಜ್ಜಿ ಇತ್ತಿನ ಒಂಜಿನ ಮೊಳಕೆ ಬೈಜಿ ಓಲು ಕ್ಯೂ ಕೋರ್ದ ಕಿನ್ನಿ ಓಳು ಬುಲ್ತೊಂದು ಒಲ್ಪನ ಬುಲ್ಲಿಗೆ ಎಂಚುಪ್ಪತ್ರ. ಹಬ್ಬ ಹರಿತು ಬಿಡಿ ಪೋಡಿಗೆ ಪ್ರಮಾಣ ನಾನು ಖಾರ ಪೂರ ಬುದ್ದು ಖಾರ ಪೂರ ಬೈತಿಂಡೆ ಹಿಂಗೆ ಪೋಡಿಗೆ ಆಂಡೆ ಬೇಲೆ ಪೂರ ಆಂಡೆ ಎಂಜೊಂಜಿ ದೇರ್ತಾನ ಉಳಾಂಡೆ ಕಜಿಪು ತಂಜೆ ಮಾತ್ರ ತೋಣ ನಮ್ಮ ದಾದ ಗಣಪೇರಂದೆ. ನನ್ನ ಫ್ರೆಶ್ ಅಪ್ ಆವಡೆ ಕರ್ದುಕ ಕಾಣಿಗೆ ಬೇಲೆ ಬಂದು ಪೆಗರ್ದು ಪೋಯೆ ಅಂತ ಒಳ್ಳೆ ಎಂಜುಕೊಂಡು ನಾಂಡೆ ಹಬ್ಬ. ನಾನೊಂಚೂರು ಏತ್ತೆ ಗಂಟೆದರೆ 10:55 ಅಂಡೆ ದಾದ ಬಂಪು ತೋಡಿತ್ತೆ ಒಯ್ಕಳ fast fresh up ಅದು ಬರ್ಪೆ ಬುಕ್ಕ ತರ ಫ್ರೆಶ್ ಅಪ್ ಅದು ಬತ್ತೆ ಬಾಂಡಲ ಸೆಕೆ ಒಂದುಂಡು. ನಾನೊಂಚೂರು ಅಮ್ಮ ಲೇಟ್ ಆವ್ತು ಚೂರು ಚೂರು ಅಮ್ಮಗೆ ಒಂಚೂರು ಹೆಲ್ಪ್ ಮನ್ಪಗ ಬಂದು ಬೀಡಿದ ಹಿರೇಕತ್ತೆರ್ ದಿಕ್ಕ ಸರಿ ಆಪುಂಡು. ಹಿರೇಕತ್ತೆರ್ನ ಮಾತ್ರ ಇಷ್ಟನೇ ಇಚ್ಚಿ ದಸ್ಸಿನ ಕತ್ತೆರ ನಮ್ಮ ಒಂಚೂರು ಹೆಲ್ಪ್ ಆವಡ್ ಕತ್ತೆ ಅರ್ ಲೇಟ್ ಅಂಡ ಬತ್ತದ ಪಿರ ಕತ್ತೇರು ಅಪ್ಪ ರೆಸ್ಟ್ ಲೊಪ್ಪುಜಿ ತೈಕ್ಕೋಸ್ಕರ. ಕೆಲಗ ಮೀನ್ದ ವಾರ್ನಿಕೆ ಉಂಡು ಐಕ್ಕೋಸ್ಕರ ಬರಂದ ಇನ್ನು ಕುಲ್ಲುದು ಕತ್ತೆರ ಎಡ್ಡೆ ಗಾಳಿ ಬರೋದುಂಡು. ಬೊಕ ಉಲಯಿ ಫುಲ್ ಅರ್ತೊರೆಸದಾಂಡ್ ಕ್ಲೀನಿಂಗ್ ಪಿರ ಕಜವು ಆಪುಂಡು. ಈ ಬೀಡಿದಿರತ ಕಜವು ಜಾಸ್ತಿ ಅದ ಇಂಚಾತ್ ಮುಲ್ಪನೆ ಕತ್ತಿರ್ತು ಬುಡ್ಪೆ ಅಂದ್. 12 ಗಂಟೆ ಒಂದು ಹೊತ್ತು ಕಜ್ಜಿ ಪುಂಜ ಆತಿತ್ತು ದಾಲ್ ಬಾರ್ದಿತ್ತು ಸಾರು ಮಲ್ಪೊಡು. ಕಮ್ಮದಾದ ಗಣಪೇರು ತೋಡು ಬೊಕ್ಕ ಮಂತ್ ಐಸಿತ ಆಂಡೆ ಇರ ಪೂರ ಕತ್ತೆರ್ದಾಂಡ್ ಬೇಲೆ ಪೂರ ಅಂಡೆ. ನಾನು ಒಂಚೂರು ಕುಳ್ಳುಗ ಅಂದೆ ಕುಳ್ಳೊಂದು ಚೂರು ಟಿವಿ ತೂಕ ಅಂದೆ ಮಸ್ತ್ ಮ್ಯಾನ್ ಟಿವಿ ತೂ ಅಂದೆ. ರಾತ್ರಿ ಮಾತ್ರ ಟಿವಿ ತೂಕ ಬಿಗ್ ಬಾಸ್ ಒಂಜಿ ಜಬ್ಬ ಆಯ್ತದಲ್ ತೂಪಿ ಸೀರಿಯಲ್ ಪೂರ ಬಿಗ್ ಬಾಸ್ ಒಂಜಿ ಆನಗ ಬರ್ಪೆ ಬರನಾಗ. ಅಂಚ ಇತ್ತೊಂಚೂರು ಅಡಿಗೆದ ಒಂದುಂಡು. ಅಂಚ ಒಂಚೂರು ಅವನ ಒಂಚೂರು ತೂಕ ಅಂದೆ. ಅಂಚ ಬೊಕ್ಕ ಚಿಂಟುಂಡು ಅವೆನೊಂಜಿ ತೇರುಂಡು ಐಟಿಂದು ಕೊರಿತ ಚೂಪುಂಡು ತೂಪುಂಡು ಮರ್ಲ ಅಂದ್ ಅಂಚ ಅವ್ರ ಖುಷಿ ಆಪುಂಡು ಜಾಯಿನ್ ಪೂರ ತೂಕ ಅಂದ್. ಅಂಚ ಬೊಕ ಕೊನಸ್ ಮಂತ ಚೂರು ರೆಸ್ಟ್ ಮನ್ಪುಗ, ಬೊಕ ಓದಿಯರ ರೆಡಿ ಆವೊಡು, ಬರೆದು ಪೂರ ದಿಯೋಡು. ಅಂಚನೆ ಈ ಲಾಗ್ ಎಂಡ್ ಮಂದ. ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ, please subscribe, like, share. Bye.